ಮೆಲ್ಲ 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 Deton engkai nate das berpilih kemal beli. ಮಾತ್ರ ನಮಸ್ಕಾರ, ವೆಲ್ಕಮ್ ಟು ಮನೀಶ್ ಶೆಟ್ಟಿ ವ್ಲಾಗ್ಸ್. ವಿಷಯದ ಪನ್ನಗ ಇನಿ ನಮ್ಮ ಒಂಜಿ ಕೆಸರಡೊಂಜಿ ದಿನಕ್ಕೆ ನಾನು ಪಿದ್ದಾಡ್ತೀನಿ. ಒಲ್ಪ ಪನ್ನಗ ಮುಲ್ಪ ನಮ್ಮ ಊರುಡೆ ಎಲ್ಲಿಯ ನಡುಗೋಡು ಬಂದು ಚೂರು ಬಂಗೊಂಡು ಉದಾರು ಉಪ್ಪಿರ ಕೊಂಡರೆ ಬೆಟ್ಟು ಮೂಜಿ ಉದಾರುಂಡು ಅಲ್ಪೊಂಜಿ ಕೆಸರಡೊಂಜಿ ದಿನ ಆವೊಂದುಂಡು. ಇತ್ತ ಅಡೆಗೆ ಪಿದ್ದಾಡ್ತೀನಿ ನಾನು ಅಲ್ಪ ಏರು ಮಾತು ತಿಕ್ಕೇರು ಬೊಕ್ಕ ಇನಿ ಕೆಸರಡೊಂಜಿ ದಿನ ದಾದ ಮಾತ ಮರಲುಂಡು ತೂದಾರ್ಕ ಬಲೆ ಪೋಯಿ ಅಂಚೆ ನಮ್ಮೊಂಜಿ ಯೂಟ್ಯೂಬ್ ಚಾನಲ್ ಏರು ಮತ್ತು ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ, ಗಂಟೆ ಬಟನ್ ಬೊಟ್ಟುದಿದ್ದಾರೆ ಒಂಜಿ ಬೊಟ್ಟುಲೆ ಬಲೆ ಪೋದಾರ್ಕ. ಸತತವಾದ 4 ವರ್ಷದೊಂಚಿ ನಡಪುನಂಚಿನ ಕೆಸರಡೊಂದಿನ ಕಾರ್ಯಕ್ರಮ ನಮ್ಮ ಸಮಾಜದ ಈ ಆಟೋಟ ಸ್ಪರ್ಧೆಡು ಪಾಲ್ಪಡೋಣ ಪ್ರತಿಭೆಲೆಗೊಂಜಿ ಅವಕಾಶ ಅಂಚೆನೆ ಜೋಕುಲೆಗೊಂಜಿ ದಿನ ಕೆಸರಡು ಗೊಬ್ಬುನ ದಿನ ಅಂಚೆನೆ ಹಿರಿಯಾಕಲಿ ಈ ಜೋಕುಲ್ನ ಗೌಜಿ ಗಮ್ಮತ್ತಿನ ತೂಪುನಂಚಿನ ದಿನ ಅಂಚನೆ ಮಾತೆರ್ಲ ಮಧ್ಯಾಹ್ನ ಪೊರ್ಲ ಕಟ್ಟಿದ ಒಂಜಿ ಕೋರಿದ ಒಣಸು ಮಾತೆರ್ಲ ಒಟ್ಟಿಗೆ ಇದ್ದದ್ದು ಒಣಸು ಮಾಡ್ಪುನ ದಿನ ಈ ದಿನದ ಕಾರ್ಯಕ್ರಮ ಪೊರ್ಲುಡು ಆವಡು ಪಣದು ದೀಪ ಪೊತ್ತಾದು ಮಾತೆರ್ಲ ಪತ್ತೆರು ಕೈ ಸೇರಾದು ಈ ಒಂಜಿ ಉದ್ಘಾಟನೆ ಕಾರ್ಯಕ್ರಮ ಪೊರ್ಲ ಕಟ್ಟದು ನೆರವೇರಿಸೋದಿಲ್ಲ. ಹಿರಿಯರು ಬಾಬು ಶೆಟ್ರು, ನಮ್ಮ ಸಂಘದ ಅಧ್ಯಕ್ಷರು ಸಂದೇಶ್ ಶೆಟ್ಟಿ ಪಡುಬ, ಅಂಚನೆ ಅಧ್ಯಕ್ಷರು ನಮ್ಮ ಪಂಚಾಯತ್ ಅಧ್ಯಕ್ಷರು ಗೌರವ ಅಧ್ಯಕ್ಷರು ರತ್ನಕುಮಾರ್ ಚೌಟ್ರು ಮಾತೆಲ್ಲ ಸೇರಿದು ಓಡಾರು ಅರ್ಲಾದು ಇನ್ನಿತ ಕಾರ್ಯಕ್ರಮಗೂ ಉದೀಪನ ಮಲ್ದ ಇದೇ ಕೋಟೆಪುರ ನಮ್ಮ ನೆತ್ತ ಕಟ್ಟ ಬಣ್ಣಿತ ಹಾಯ್ ಬನ್ನಿ ಮಾತಿರಲ್ಲ ಹೆಂಗ್ಲಿತ್ತೆ ಇತ್ತೆ ಫಂಕ್ಷನ್ ಸ್ಟಾರ್ಟ್ ಇತ್ತೆ ಪೂರ ಫ್ರೆಶ್ ಇಲ್ಲೇರಿ. ಅವೇ ದೂರೋಡು ಪುಂಡಿ. ಓಯ್ ಪ್ರಶಾಂತ್, ಅದಂತ ಲುಂಗಿ ಚಡ್ಡಿ ಹಾಕಿದ್ಯಾ? ಏನು ಚಡ್ಡಿ ಕಾಣೋದಿಲ್ಲ. ಬೈಕ್ ಇಟ್ಟು ಜಾಸ್ತಿ ಪೂರ್ ಜಲ ಪಾಪ ಏನ ಕೈದುಲೆ ಬೈಕ್ ಇಡೋದಿನ ದೇವತೆ ಬೈಕ್ ದಲ್ಲ ಆತಿಜಿ ಬಂದ್ರೆ ಅಲ್ಲಿ ಜೋಕ್ಲಲೆ ಮಾಸ್ ಲೇಪುನತ ಮಾಸ್ ಜೋಕ್ಲೆಗೆ ವಿನಯ್ ಗುರುಜಿ ಮಾಸ್ ಲೇತೊಂದಿಲ್ಲ ಬಲೆ ಯುಕೆಜಿದ ಜೋಕ್ಲೆಗೆ ಆನ್ಲೆ ಪೊಂಡಲೆಗೆ 25 ಮೀಟರ್ ಓಟ 25 ಮೀಟರ್ ಬಲಿಪನ ಸ್ಪರ್ಧೆ ಉಂಟು. ಅಂಚನೆ ಬಾಲ್ ಪಾಸಿಂಗ್ ಸ್ಪರ್ಧೆ ಉಂಟು. ಏರ ಉದಾರದೆ ಅಂಚನೆ ಒಂಜಿ ಬೊಕ್ಕ ಎರಡನೇ ಜೋಕ್ಲೆಗೆ 25 ಮೀಟರ್ ಬಲಿಪನ ಸ್ಪರ್ಧೆ ಉಂಟು. ಅಂಚನೆ ಪ್ರತ್ಯೇಕವಾದ 100 ಮೀಟರ್ ಪೊಂಜೋ ನಕ್ಲೆ ಬೇತೆ ಅಂಜೋ ನಕ್ಲೆ ಬೇತೆ ಅಂಚನೆ ಪಿರ ಬಲಿಪನ ಸ್ಪರ್ಧೆ ಅಲ್ಲ ಪಿರ ಬಲ್ಪರ ಉಂಟು ಅಡಿಕ್ಲೆ ಅಂಚನೆ 35 ವರ್ಷದ ಅಕ್ಲೆಗೆ 100 ಮೀಟರ್ ಬಲಿಪನ ಸ್ಪರ್ಧೆ ಉಂಟು. ಅಂಚನೆ ಪಿರ ನಡಪುನ ಸ್ಪರ್ಧೆ ಉಂಟು. ಕಣ್ಣು ಕುಂಟು ಕಟ್ಟರುಂಟು ಇರೇತೆ ಕ್ಲಾಸ್ ಜೋಕ್ಲೆಗಳುಂಟು ಇರೇತೆ ಕ್ಲಾಸ್ ಓಲು ಗುಣಸಿದ ನಿಖಿಲ್ ಪೂರ ಗುಣಸಿದ ಕ್ಲಾಸ್ ನಿಮ್ಮಲ್ಲ ಹೋಗ್ರಿ ಆತ ಶಾಲೆಡು ಏ ಹೀರ್ ಮೇವು ಆಯ್ತೊಟ್ಟಿಗೆ 2 ಗ್ರಾಮ್ ಬಂಗಾರ ಉಂಟಿಗೆ ಮನೀಶ್ ಶೆಟ್ಟಿ ಉಲ್ಲೆ ಮನೀಶ್ ಶೆಟ್ಟಿ ಅನ್ನ ಯೂಟ್ಯೂಬ್ ನಮ್ಮ ಇಂಥ ಪೂರ ಕಾರ್ಯಕ್ರಮ ಅಪ್ಲೋಡ್ ಮಾಡ್ತೀರಿ. ಕುಟುಂಬ ಸಂದೇಶ್ ಶೆಟ್ಟಿ ನಮ್ಮ ಬಂಟ್ವಾಳ ತಾಲೂಕು ಬಂಟು ಸಂಘದ ಅಧ್ಯಕ್ಷರಾದ ಚಂದ್ರ ಶೆಟ್ಟಿ ಒಂಜಿ ಶಾಲೆ ಪಾಠದಾರನ ಮೊಕ್ಕೇಡಿ ಈ ಕಾರ್ಯಕ್ರಮಕ್ಕೂ ಇದುಕೊಂಡು ಅಂಜನೆ ಬಂಟ್ವಾಳ ತಾಲೂಕು ಬಂಟು ಸಂಘದ ಕಾರ್ಯಕಾರಿ ಸಮಿತಿ ಸದಸ್ಯ ಪ್ರಕಾಶ್ ಶೆಟ್ಟಿ ಅಲ್ಲ ನಮ್ಮೊಟ್ಟಿಗೆ ಅರೆಗ್ಲ ಶಾಲು ಪಾಡ್ದೆ ಮೊಕ್ಕೇಡಿ ರಾಜೇಶ್ ಶೆಟ್ಟಿ ನಮ್ಮ ಸಂಘದ ಉಪಾಧ್ಯಕ್ಷರೇ ಮೊಕ್ಕೇಡಿ ಎತ್ಕೊಳ್ಳೋದಿಲ್ಲ. ಜೋರಾಯಿನ ಪಾಠದ ಮೂಲಕ ಇನ್ನಿತ ಈ ಉದ್ಘಾಟನಾ ಸಮಾರಂಭಕ್ಕೂ ಚಾಲನೆ ಕೊಡುವುದರಲ್ಲಿ ನಮ್ಮ ಅಧ್ಯಕ್ಷರು
మరి ఈ సందర్భ మాత్రం జోరైన తాటి ಮೂಲಕ ಈ ಕಾರ್ಯಕ್ರಮವು ಒಂಜಿ పొర్లకంటి నడపడింది ನಮ್ಮ ಪ್ರಾರ್ಥನೆ ಮತ್ತೊಂದಿಲ್ಲ దూరమే బల్కింది పూరా పూరా ಬಂಟ್ರ ಜೋಕುಲು ఇక్కడ ಗಣೇಶನೇ ಮೂಜಿ ತಲೆಮಾರಿದ ಬಂಟ ಸಮಾಜದ ಬಂಧುರು ಮೂಲ ಒಂಜಿ 4-5 ವರ್ಷದ ಶುರು ಮಾಡ್ತದೆ 8 ವರ್ಷದ ಪ್ರಾಯದ ಹಿರಿಯರ ಕಂಡ ಸಾಗುವಳಿ ಮಾಡ್ತದೆ ಏನಿದಾರಿ ಕೊಂಡು ನಡಪ ಒಂದಿತ್ತಿನ ಮುಂಜೆ ಆ ದಿನ ಹೂವೇ ಬಾಕಿದ ಸುಕ್ಷಿ ಶೆಟ್ರೆ ಡೆಂಗ್ಯೂ ಬರ್ಬೋದು ನಂಗು ಒಳ್ಳೆ ಮರಲೆ ಅಮ್ಮೆರ ಬದರ್ಲಿ ಹರಿಯಪ್ ಹಾಯ್ ಒಳ್ಳೆ ಪಪ್ಪ ಒಳ್ಳೆರಿಯಾ ಜಪ್ಪೆ ಅದಿರ್ ಜಪ್ಪೆ ವೇದಿಕೆ ನಮ್ಮನೆ ಉದ್ದೇಶಿಸ ಅಧ್ಯಕ್ಷರು ನಮ್ಮಂಜಿ ಬಂಟ್ವಾಳ ತಾಲೂಕುಡೆ ಒಂಜಿ ದೈವದ ಪರಿಟ್ಟು ನಮ್ಮ ಏರು ಪೂರಲ್ಲ ಆಯ್ತು ಪೂರ ಎರಡನೇ ಕೊಡ್ತೀನಿ ಅದು ಮೊಬೈಲ್ ನಮಸ್ಕಾರ ಮಾರಿಮಲ್ಲ ಭವನ ನಿರ್ಮಾಣ ಮೂಲ ಕಾರಣಕರ್ತರಿದ್ದಂತ ನಮ್ಮ ಚಂದ್ರ ಶೆಟ್ಟಿ ಸಂಘಟನೆ ಬಲ್ಲೆ ಸಾಲ್ಡ್ ಬಲ್ಲೆ ಚಂದ್ರ ಶೆಟ್ಟಿ ಒಂದು ಸಂಘಟನೆಗೆ ಪ್ರಮುಖ ಹಾಯ್ ಪ್ರಮುಖ ಶೆಟ್ಟಿ ಪೂರ ಅಂಚಿನ ಕಂಡ ಬಂದ್ರೆ ಇಂಚೆ ಕಂಡ ಬರ್ರೆ ಬಲ್ಲಿ ಇಂಚಿನ ಕಂಡ ಬರ್ರೆ ಬಲ್ಲಿ ಅಂಚಿನ ಒಂದು ಏನೇ ವ್ಯಕ್ತಿತ್ವದ ತಾಲೂಕು ಬಂಟ ಸಂಘದ ಅಧ್ಯಕ್ಷರು ಚಂದ್ರ ಶೆಟ್ಟಿ ನಮ್ಮೊಟ್ಟಿಗೆ ಯಾರು ಪೊರ್ಲ ಪಾತ್ರೆರಡು ನಮ್ಮ ಜವಣರಿಗೆ ಜೋಕಲ್ ಜವಣಿ ಒಂದೇ ನಿಮಿಷ ಇಡಲೆ ಚೂರಿ ಕಾಲ ಬರಡು ಇಡಲೆ ವಿಕ್ಕಿ ಗೊತ್ತುಂಟು ಫ್ಲಾಗ್ದ ಕಂಬನ ಮುಟ್ಟಿ ಜೇಡನ್ ಕಾರ್ಯಕ್ರಮಕ್ಕೆ ಅಧಿಕೃತವಾದ ಚಾಲನೆ ಕೊನ್ನ ಬಂಟ್ವಾಳ ತಾಲೂಕು ಬಂಟ ಸಂಘದ ಅಧ್ಯಕ್ಷರು ಚಂದ್ರ ಶೆಟ್ಟಿ ನಮ್ಮನ್ನು ಉದ್ದೇಶಿಸಿದ ಪಾತ್ರ ಗೊತ್ತದಲ್ಲ ಕೆಸರಡೊಂಜಿ ಕಾರ್ಯಕ್ರಮದ ಉದ್ಘಾಟನಾ ಸಮಾರಂಭದ ಈ ಕಾರ್ಯಕ್ರಮಕ್ಕೂ ನಮ್ಮ ಸಿದ್ದಕಟ್ಟೆ ವಲಯ ಬಂಟ ಸಂಘದ ಅಧ್ಯಕ್ಷರು ಸಂದೇಶನ್ನೇ ಇಡೀ ಟೀಮ್ ನಮ್ಮ ಬಂಟ್ವಾಳ ತಾಲೂಕದ ಕಾರ್ಯಕಾರಿ ಸಮಿತಿಯ ಸದಸ್ಯರಾಗಲು ಸೇಟಿನ ಸಮಾಜದ ಮಾತ ಸಿದ್ದಕಟ್ಟೆ ವಲಯ ಪ್ರತಿ ವರ್ಷ ಬೇರೆ ಬೇರೆ ರೀತಿಯ ಜನೋಪಯೋಗಿ ಕೆಲಸಗಳನ್ನು ಮಲ್ತೊಂದು ಬರ್ಪುರನ್ನು ಯಾನು ನಿರಂತರವಾದ ತೂದು ಬರುವುದು ಪ್ರತಿ ವರ್ಷ ಈ ಆಟಿದ ಸಂದರ್ಭಗಳು ಆಟಿಡೊಂಜಿ ದಿನ ಹತ್ತಿರ ಕೆಸರೊಂಜಿ ದಿನ ಬರುವ ಕಾರ್ಯಕ್ರಮ ಭಾರಿ ಸಂದರ್ಭೋಚಿತವಾದ ಅದ್ದೂರಿಯಾದ ಇವರು ಮಲ್ತೊಂದು ಬರುವುದಿಲ್ಲರು ನಮ್ಮ ಸಮಾಜದ ಎಲ್ಲ ಎಂಗಳೊಟ್ಟಿ ಎಂಗಳ ಬೆದ್ರ ಮೂಡ ಮುಂದು ಮೇರಲಿರಲ್ಲ ಕನ್ನಡ ವಿಸಿಲ್ ಮಾಡಲಿ ಇದಕ್ಕೆ ಏನು ಧರ್ಮ ವಿಸಿಲ್ ಕೊಡ್ದು ಬಂಗ ಬಲೆ ಫೋಟೋ ಬಲೆ ಹಾಯ್ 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 ಉಂಕಲೆ ಅಡೆಗೆ ಅಲ್ಲ ಇರು ಬೇಕಪ್ಪ ಬಲೆ ಹಾಯ್ ಬಲ್ಲ ಅವ್ರೆ ಅಲ್ಲ ಮಕ್ಕಳು ಅದಕ್ಕೆ ಸಿ ಬಲ್ಲ ಇಡಲ್ಲ ಬಲ್ಲ ಓ ಬಲ್ಲ ಇಡಲ್ಲ ಮಾತೀರ ನಮ್ಮ ಕುಡ್ಲದ ಡಾನ್ ಬರ್ತೀರು ಆದಿಕ್ಷರ ಬಗ್ಗೆ ಒಂಚ ಪಲ್ಲೆ ಜವನೇರೆ ಕೆಸರು ಗದ್ದೆಗೆ ಬಂದಿದ್ದಾರೆ ಇವತ್ತೊಂದು ಅತ್ಯುತ್ತಮವಾದ ಒಂದು ಅಡುಗೆ ಮಾಡ್ತಿದ್ದಾರೆ ಮಧ್ಯಾಹ್ನ ಕೋಳಿ ಸಾರು ಅಲ್ವಾ ಏನು ಜಾಂಡ ಕೋರಿ ಆಂಡ ಸುಕ್ಕ ಗಂಜಿ ಹಾಂ ಗಂಜಿ ಸುಕ್ಕ
ಎಟ್ಟೆ ಸುಖ ಪೂರ ಬೊಕ್ಕ ಬೊಕ್ಕ ಉಂಡು ಪೂರ ಒಣಸು ಬಲೆ ಬೊಕ್ಕ ಇಂಚಿನ ಟೊಪ್ಪಿ ಮತ್ತೆ ತೆತ್ತೊರ್ಲೆ ಜವರೇರೆ ಚಂಡೆ ಅಪ್ಲಿ ಕಾಬು ಬಾಯ್ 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 ಗಾಯ್ಸ್ ರೆಡಿ अब जोश ಏರ್ಲ ಬನ್ನಿ ಪೂಜೆರಿಯ ಜೋಶ್ ಬೋಡ ಇತ್ತದೇ ಬರ್ತೀವಿ ಮದ್ವೆಗ ಇಕ್ಕಿ ಯಾ ಜಾ ನಕ್ಕ ಬಕ್ಕ ಓ ಏರಿ ಟೋಪಿಗೆರ ನೀವು ಓ हाँ वो हाय हाय दाद देखकर तो शेप आउट आता निकालना एक फ्रेश सीट तरड़ो ओलो अब अन्ना में उन्नत में हाँ वो आर नक्का ना कोडे हक्का ना हाँ अंदर वरुण आंड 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 क्या ये ट्रप पाएंगे ಕೊಡ್ತೀನಿ ಕೊಡ್ತೀನಿ ಕೊಡ್ತೇನೆ ಆಯ್ತಾ ಇಲ್ಲೇ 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 ಉಂಟಲ್ಲ ಈ ಹೀರೋ ಅವನು ಪಂಡ್ರೆ ಅಲ್ಲಿ ಬಂತೆ ಈ ಕಡೆ ಬಂತೆ ಅವನು ಒಂದು ಪಂಡ್ರೆ ತಿಂದು ಡಿಸಿ ಒಂದು ಯಾನು ಎನ್ನೆಟ್ಟು ಯೂಟ್ಯೂಬ್ ಪಾಠ ಡಿಸಿ ಖರಾಬ್ ಹಾಂ ಹಾಂ ರಜೆ ಎಲ್ಲ ಬೇಡ ಎಲ್ಲ ಎಕ್ಸಾಮ್ ಆಗ್ತದೆ ಒಂದು ಗುಣಸಿದ ಟೀಚರ್ ಹೇಗಡ ಬಿಡು ಹಾಂ ಉಷಾ ಮ್ಯಾಮ್ ಆತ ಪೂಜಾ ಮ್ಯಾಮ್ ಕಡಪುಡೆ ನಿಕಲ್ಲ ಓಲೇರು ಅಂಚೆ ಅಂಚೆನೆ ಸರ್ತ ಮೆಲ್ಲೆ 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 नेक्स्ट ईयर ये टोपी उंडी रागु इत्ते रेडिया मुल्पा तोले मुल्पा हाँ अंजने कौन वाले सीधा नेक्स्ट द गेम गाते अले शुरुआत में फिर फिर बर्रे मोल दो इधर आते 21 ರಿಂದ 30 सही बना अंचने थ्रो बॉल द हैंड बॉल द टीम आतन गर्ल्स नेक्स्ट गेम पड़ना नम्म हिम्मु कन्नडिगे बॉय्स कोई वालीबाल आडंदंड आकली कोई गेम उंडु हिम्मु कन्नडिगे अबिरा बिरा मंडे बेट्टादिल्ल कते बन्नी नडतोंदु पाडु पाडु सर्त प्रशांत अण्ण हाकिद दाल अदु गोल बेंड वत्तदि अरगि दाल लक्ले बरिक लक्ले अला मोकलु अल्प कोटे बत्तोंदिरते 3 जन 4 जन उंदिरले अट्ले कड़प लेटिरते
ಸುಸ್ಮಿತಕ್ಕ ಹ್ಯಾಂಡ್ ಗ್ಯಾಂಗ್ ನಿಖಿಲ್ ಬರೋದು ತಿರ್ತು ಅಲ್ಲ ಕಂಡೋಗೇರೋ ನೆಪೋಲಿಯನ್ ಬೈ ಏರೋ ಟೊಪ್ಪಿಗೆ ಓಲಿ ವಾಸ್ಕೋಡ್ ಗಾಮ ಆರೆ ನಾನು ತಿರ್ತು ಬಾಡಿ ಕಂಬದ ಮುಂದೆ ಸಾಲಿ ನಾಟಕದ ಟೋಟಲ್ ಬರ್ತೀನಿ ಸತೀಶ್ ಶೆಟ್ಟಿ ಅಲ್ಲ ಅಲ್ಲ ಆಲಿಂಜ ಬಲ ಕಂಬ ಬೋಪಲ್ಲ ಬಲ ಬಲ ಆಲಿಂಜ ಗೆಂಡೋ ನಡಪನೆ ಮಾಡಿ ಬಲ ಪ್ರಸಾದ ನಾ ಒಂದೇ ಕಟ್ಟನೆ ಗಿರ್ನ ಸಾಂದ್ರ ಪೆಂಡಲ್ ಮಾತೆಲ್ಲ ಕಟ್ಟದ ಹೊರನೆ ಬಿಡ್ಲಿ ಪವನೇರೆ ವಾಲಿಬಾಲ್ ಅಂಜನೆ ಪಂಜನಕಲೆಗೆ ಬಲ್ಲ ಇಪ್ಪೇರಂಡು ಆಂಜನಕಲೆ ಬೀಡಿ ಇಪ್ಪೇರಂಡು ಬಯ್ಯ ಇತ್ತ ಬೀಡಿ ಕಟ್ಟೆರನ್ನು ಬೋಪೇರಾಗೆಲ್ಲ ಇರು ಹಿರೇನುಂಗರ ಯಾರ್ದೇನು ಇನ್ನು ಧೈರ್ಯ ಪಂಜನಕಲೆ ದಾರ ಇದೆಯಲ್ಲ ಪಗೆಲತ್ತ ಹಾಕಿ ಅಡೆಮುಟ್ಟ ಪೋನಗರ 2,000 ಮಂಡಿಡ್ದಿ ಒಂದು ಬೋಲಿ 2,000 ಉಂಟಾಯ್ತು 2,000 ಚಂಡೆ ಒಂದು ಲೆಕ್ಕ ಕಟ್ಟಿದೀರಿಗೆ ಉಂಟದ ಇದನ್ನ ಕರದರ್ಪ ಅಯ್ಯೇ ಪನೋಟ್ಟಿ ಬ್ಯಾನ್ ಹಾಕಿನ 2,000 ಅಂದತ್ತವ ಇದನ್ನ ಮಂಡದರ್ಪೇರ ಆರೋಜಿ ಭವಿಷ್ಯದ ಎಂಟರ್ಟೈನ್ಮೆಂಟ್ ಇತ್ತಿರೋದು ಓದ್ಲಿದ್ಯಾ ಶೇಖರ್ ಶೆಟ್ರಿ ಶೇಖರ್ ಅನ್ನ ಅಲ್ಲ ಶಕ್ತಿ ಆಯ್ತು ಅಲ್ಲಿಗೆ ಬೂಸ್ಟ್ ಬೋಲೆ ಬೋಲೆ ಭೋಜನಕಲ ಬೋಲೆ ಲೇಡೀಸ್ ಭೋಜನಕಲ ಬೋಲೆ ಕೊಡೆ ಕೊಡೆ ಮಾಡ್ತಾರೆ ಬದಿಗೆ ಕೊಡೆ ಮಾರ್ಕ್ಸ್ ಬ್ರಿಡ್ಜ್ ಇರ್ದಿಲ್ಲ ಬೋಲೆ ಅಲ್ಲ ಐತೆನಾ ಗರ್ಲ್ಸ್ ಅಂಚೆ ನಮ್ಮ ವಾಲಿಬಾಲ್ ಟೀಮ್ ತೇರ್ ನಾವು ಒಂದು ಗೊತ್ತಿದ್ದಿ ಅಲ್ಲ ಹೌದಲ್ಲ ಮನೀಶ್ ಆಮೆ ನರ್ ಆಮೆ ಇದು ಮತ್ತೆ ವಿದೆ ಆಡ್ತಾರೆ ಇತ್ತೆ ಪಾಡು ರತೀಶನ ಮಗೆ ಇಲ್ಲ ತುಲ ತುಲ ಮಿಂಚಿ ಆನತ ಶಾಲೆಗೆ ದಾದನ ಒಂಜಿ ತಾಪತ್ರ ಇತ್ತು ಇನ್ನು ಹಾಕುದು ಆತು ಚೂರು ಇತ್ತೀನಿ ಜೀವನದ ಜೀಗುಜ್ಜೆ ಆತ ನಾನು ವಾರತ್ತ ಮಾರ ಸಾಲ್ಗಡ್ದು ಪೊಣ್ಣ ಕೊಂಚ ಒಂಜಿಲ ಅಲ್ಲೇ ಟೀಚರ್ ಯಾರು ಗುಣಶ್ರೀ ನಿಷೇಧಿಕ್ಕನು ಜೋಕ್ಲಿ ಬಾತಿರ್ರೆ ಆರು ಜೋಕ್ಲಿಗೆ ಹಾಕದು ಈಲೆ ಎರಡು ಹಾಕುನದ ಅಂಚಾರ್ಗ ಅವೇಲೆ ಎರಡು ಹಾಕಿರ ಟೀಚರ್ ನೋಡಿ ಮಕ್ಕಳೇ ಟೀಚರ್ ಕರ ಕೂಡ ಹೊಡಿಲಿಲ್ಲ ಟೀಚರಾ ಮೇರ್ಲ ಟೀಚರಾ ಸ್ಟ್ರೈಟ್ ಬೋಲೆ ಶಾಲೆಗೆ ರಜೆ ಟೀಚರ್ ಒಂದು ಸಾರ ಟೀಚರ್ ನೀವು ಎಂತ ಮಾಡಿದ್ರು ಟೀಚರ್ ಅದೇ ಮುಲ್ಪ ಕೋಟೆ ಪತ್ತೊಂದಾರು ಸಂಜೆಗೆ ಬರೋದಿಲ್ಲ ಅಶ್ವಿನಿ ಸಂಜೆ ಬನ್ನಿ ಸಂಜೆ ಇಂಚಿ ಬರೋಚಿ ಮಾರೆ ಸಡಿ ಹಾಯ್ ಮೀಟಿಂಗ್ ಅವನುಂಡು ನಿಖಲ ಟೀಮು ಅವು ಅಂದದೆವು ನೇಸರ ಎಸ್ ಸಂದೀಪರ ಮುಲ್ಪಂಜಿ ಟೀಮ್ ದ ಪುದರ್ ನೇಸರ ಅಂದ ದೀತೀರಿ ಕೆಸರತ್ತೆ ನೇಸರ ಹಾ ಎಡ್ಡೆ ಪುದರ್ ಕುಡುಗಿ ಟೀಮ್ ದ ಪುದರ್ ಅದಕ್ಕೆ ಏನ್ ನೇತ್ರಾವತಿ ನಿಖಲ ಟೀಮ್ ದ ಪುದರ್ ಟೀಮ್ ದ ಪುದರ್ ಎಂಚಿನ ಪುದಾರಿ ಎಡ್ಡೆ ಪುದಾರ್ ಒಂಜಿ ದಿಲೆ ಇನ್ನೇ ಓಡು ಅಕಲ ನೇಸರ ಆತೆ ಒಂಜಿ ಶಕ್ತಿ ಪಲ್ಲೆ ಅಲ್ಲೇನು ಪಿದೇಗಳ ನಿಗಲ ಟೀಮಾ ಹೋಗ ಇದು ನಮ್ದು ಟೀಮ್ ಜೈ ನಿಖಲ್ದ ಅಂದೆ ಬೇಜಾಡು ಗುಲ್ದೀನಿ
ನೆಕ್ಸ್ಟ್ ಎಂಕಲ್ ಮ್ಯಾಚ್ ಅಂಚೆ ಎಂಕಲ್ ರೆಡಿ ಆವಂತು ಎಂಕಲ್ ಏರು ಈಗ ಫಿಕ್ಸಿಂಗ್ ಆತಲ್ಲ ಬೇರೆ ಟೀಚರ್ ಗುಲ್ದಿರ್ ಟೀಚರ್ ರೇ ಎಂಕಲ್ ಟೀಚರ್ ನಕುಲ್ ಮತ್ತೆ ಎಂಕಲ್ ಐತಿದ್ರು ಹಾಯ್ ಜನರೇ ನೇರಲ್ಲಿರ್ ರಂಜೋಲ್ಲಿರ್ ಅಷ್ಟೊತ್ತು ಬೆಚ್ಚೋಡ್ಲಾರ ಶುಪ್ ಚಿಪ್ ರೆಡಿ ಟೀಮ್ ರೆಡಿ ದೂರ ಯಾ ಬೈತಾರತ್ತ ಹಾಯ್ ಬಲ್ಲೆ ಹಾಯ್ ಹಾಯ್ ಜನರೇ ಕಲ್ಕಂಡೆ ಒಂದು ಗೇಮ್ ಮುಗಿಪುಗಾರಪ್ಪ ದೇ ಹಿಮ್ಮುಖ ನಡಿಗೆ ಶೇಖರ್ ಶೆಟ್ಟಿ ಇವರಿಂದ ಹಲೋ ಹಲೋ ಕೇಣಿಜಿ ಸಂದೀಪೇರೆ ಮುಲ್ಪೊಂಜಿ ಹಿಮ್ಮುಖ ನಡಿಗೆ ಎತ್ತನೆ ಶೇಖರ್ ಶೆಟ್ಟಿ ಬೊಗರ ಬಿಟ್ಟು ಮೇರೆಡ್ದು ಅರೆ ನಡಪ ಅವನು ಆರು ಎಡ್ಡೆ ಮುಂಚಿದ ಕಷಾಯ ರೆಡಿ ಉಂಡುಗೆ ಒಲವಿನ ಸಂಬಂಧ ಹಾಂ ಹಾಯ್ ಪಲ್ಲೆ ಡಾಕ್ಟ್ರೆ ಹಾಯ್ ಭಾರಿ ಶೋಕ ಆಪ್ನಿರಿ ಅಂತ ತೂನಾಗ ಇಪ್ಪಡು ಆರು ಕುಲ್ಲ ಅಡಿ ಆರ್ನಾತಿಗೆ ಇರ್ಬಲ್ಲಿ ಪ್ರಸಂದನ ಮಿತ್ತು ಇತ್ತೊಂಜಿ ಕಲೆ ಬರ್ತೇನೆ ಕಂಡಾಗ ಈರೊಂಜಿ ತಿರ್ತುಗುರಿ ಅಕ್ಕ ಕಮಿಟ್ರಿ ಮಾಡೋಣ ಸಂದೀಪ್ ಅವರೇ ಕನ್ನಡದಲ್ಲಿ ಮಾತಾಡ್ಬೇಕಂತೆ ಅವು ಇಂಗ್ಲೀಷ್ ಅತಿ ಬರ್ಚಿ ತುಳುಟೆ ಭಾತಾರೆ ಗತ ಬಂದ ಕನ್ನಡ ಚೂರು ತಲಕ ಮಲಕ ಆಪ್ನು ಅಲ್ಲ ಎಷ್ಟೊತ್ತಕ್ಕ ಬುಲ್ ತಂದಿಲ್ಲ ಯಾರನ್ನ ಪೊನ್ ಮೇರೆ ಗಣತೀರಿಗೆ ಪೆನ್ನೆ ಬುಲ್ ಪಡ್ತೀವಿ ಎಷ್ಟೊತ್ತಕ್ಕ ಅವೇ ಜವನೀರು ಕೊಂಡು ಪೆನ್ನು ಕೊಡುತ್ತೀನ ಕಂತೀರಿ ಅಯ್ಯೋ ದೇವ ಒಂದು ಅಲೆ